ನಮಸ್ಕಾರ ಎಂಕುಲು ಇನಿ ಫೋರಮ್ ಅಲ್ಲಿ ಬೈದ ತಿರ್ಗೊಂದು ಸೊ ಯಾವ್ದವು ಸ್ನೋ ಪಾರ್ಕ್ಗೆ ಸ್ನೋ ಫ್ಯಾಂಟಸಿಗೆ ಬೈದ ಸೊ ಇನಿ ಮಧುರಾಜನ ಹನಿಮೂನ್ ಮೂಲೆ ಕಮ್ಮಿದ ಹನಿಮೂನ್ ಆಗಿ ತಿರ್ಗೊಂದು ಬೈದ ಮಾತೆಲ್ಲ ಸ್ನೋ ಫ್ಯಾಂಟಸಿ ಪಾರ್ಕ್ ಉಂಡುವೆ ಇದು ನಾನು ನೆತ್ತುಲೈ ಹೋಗ್ತೀನಿ ಮೊಲೆ ಭಾರಿ ಎಕ್ಸೈಟ್ಮೆಂಟ್ ಇಡಲ್ಲ ಭಾರಿ ಖುಷಿ ಅಲ್ಲಿ ಏನೇ ತೂಪಿನಿ ಲಾಸ್ಟ್ ಟೈಮ್ ಬಂದಾಗ ಅನ್ಲಿಮಿಟೆಡ್ ಅಂತ ಫ್ಯಾಮಿಲಿ ಕಸಿನ್ ಮಾತ ಉಲಾಯಿ ಮೊದಲ ನಾನು ಅನ್ಲಿಮಿಟೆಡ್ ಗೇಮ್ಗೆ ತೂಕ ಇಂಚ 7 ಗಂಟೆ ಬಿಟ್ಟ ಅನ್ಲಿಮಿಟೆಡ್ ನಾನು ಎಂಕುಲ್ ಬರ್ತೀನಿ 8 ಗಂಟೆಗೆ ಅದ್ರ ಗಂಟೆ ಬಿಡೋಕೆ ಹೋಗದೆ ಅಯ್ಯೋ ಚಪ್ಪಲ್ ತೇರುಂಡಿ ಅಪ್ಪ ಓಕೆ ಮುಲ್ಪ ನಮ್ಮ ಸ್ನೋ ಫ್ಯಾಂಟಸಿ ಪಾರ್ಕ್ಗೆ ಬರ್ತೀನಿ ಲಾಸ್ಟ್ ಟೈಮ್ ಎಂಕುಲು ಅವರ ಬಂದಾಗ ಪೋಯಿ ಬಂದಿತ್ತ ಬಟ್ ಕೂಡ ಮದ್ಮೆ ಮಾತುಂಡತ ಮಾತೆರ್ಲು ಒಟ್ಟಿಗೆ ಬರ್ಕ ಬಂದು ಅಪ್ಪಗ ನಮ್ಮ ಪ್ಲ್ಯಾನ್ ಪಾರ್ದಿತ್ತ ಬಟ್ ಇನಿ ಮಾತೆರ್ಲು ಇರದ ಸೊ ಅಂಚಾದ ಇನಿ ಬತ್ತ ತೂಕ ಎಂಚೊಂಡು ಪಂದು ತೂಕ ಸುರುಕು ನಮ್ಮನೆ ಎಂಟ್ರಿ ಆಪುನವ್ರು ದುಂಬು ನಮ್ಮ ಕೆಲವೊಂದು ರೂಲ್ಸ್ ಉಂಡು ಮೊಕ್ಕನೇ ಶೂ ಜಾಕೆಟ್ ಅಂಜಿನ ಗ್ಲೌಸ್ ಮಾತುಂಡು ಅವೇನು ಪಾರ್ದೆ ಪೋಡು ಸೊ ಅವೇನು ಪೂರ ಇತ್ತು ಎಂಕುಲು ಸೈಜ್ ಎಂಕ್ಲೆಗೆ ಹೋಗ್ಬೋಡುತ್ತಿಲ್ಲ ಅವೇನು ಪೂರ ಎಂಕುಲು ದೊತ್ತೊಂದು ಅವೇನು ಪಾರ್ದು ನಾನು ಪೋಪಿನಿ ತೂಕ ಎಂಚೊಂಡು ಪಂದು ಕಮ್ಮಿದ ಸ್ನೋ ಫ್ಯಾಂಟಸಿ ಪಾರ್ಕ್ ಹಿಂಗೆ ಮಕ್ಕರ್ ಮಂತೊಂದಿತ್ತ ಹೊಸ ಮದಿ ಮೇಗ ನಿಕನ ಹನಿಮೂನ್ ಮೂಲೆ ಅವ ಅಂದು ಕಮ್ಮಿದ ಹನಿಮೂನು ಅಂಚಾದು ಒಂಚೂರು ಎಂಜಾಯ್ ಮನ್ಪುಗ ಪೋಯಿ ತೂಕ ನಿಕುಲ್ಲ ಬಲೆ ಜಾಕೆಟ್ ಬಗ್ಗ ಗ್ಲೌಸು ಶೂಸ್ ಮಾತ ಕೊಡ್ತೇರು ಇದೊಂದೇನು ಪರ ಪಾರ್ದು ರೆಡಿ ಹಬ್ಬ ಯೂಸ್ ಮಂದಿರ ನಾದೊಂದು ನಮ್ಮ ಕುಂದುವೆ ಒಂಜಿ ಅಂಚು ದೂರ ಬರಾದು ಜೈಗೆ ಮೂಲೆ ನಮಸ್ಕಾರ ಮೇಂತುಲೆ ಬೆಲ್ಚಪ್ಪನ್ ನಾನು ಕಂಡರು ನಲ್ಟು ಅಂತ ಹೊಡಿತೆ ನಮ್ಮ ಕ್ವೀನ್ ಮೇರಿ ಸೂಪ್ ಆಡೊಂದಿಲ್ಲ ಕಾರು ಕುಚಿಗೆ ಅರೆಗೆ ಮಲ್ಲ ಸೈಜ್ ಹೋಗಿ ನಾನು ಇವೊಂದು ಆಪುಜಿ ಮೆಂಕ್ ಶೂ ಏನೆಷ್ಟು ಸೈಜ್ ಗೇನು ಚೋನಿ ಬ್ಯಾಟ್ ಸೈಜ್ ಗೇನೆ ಮಲ್ಲ ಸೈಜ್ ಇದು ಶೂ ಮೆಲ್ಲ ಸೈಜ್ ಕನ ರೆಡಿ ಆಂದುಲೆ ಬ್ಲಾಗರ್ ಸಂಧ್ಯಾ ಸತ್ಯ ಒಂದು ಬೇಯ್ತು ಪೋಪುಡು ಮಾರೆ ಶೂ ಒಂದು ಬೇಯ್ತ ಕನಕ ಎಷ್ಟು ಸೈಜ್ ಕನಕ ಎಣ್ಣೆ ಟೊಪ್ಪಿ ಇರಟುಂಡಿ ಬಾಲೆಗೆ ಸೂಪ್ ಆಡೊಂದಿಲ್ಲ ಬಾಲೆಗೆ ಎಲ್ಲ ಮಾರ ಅರೆಗೂ ಎಲ್ಲ ನಡತುಂಟು ಶೂ ಪಾಡ್ನಂತನ ಕಾರ್ ಪಾಕ್ ವೈಟ್ ಎಂಚಿನೆ ಮರ್ಮೈ ಶೂ ಪಾಡ್ನಿಯಾ ನಾ ಮರ್ಮೈ ಶೂ ಪಾಡ್ ಏನ್ ಗಾಸ್ ಕೊರಡವೆ ನೋಡಿ ನಮ್ಮೊಂಜರ ಅರ್ಧ ಇಂಚ ದೆಪ್ಪುರಾಗ ಒಂದೇ ವಿಶಾಲ ಏಕಲ ಒಂದು ಇಂಚ ದೆಪ್ಪುಲ ಸೂಪರ್ ಮಾರೆ ಏ ಬಲ್ಲಿ ಸೆಲ್ಫಿ ತೆಪ್ಪುಗ ಫೈನಲಿ ಎಂಕಲು ರೆಡಿ ಆಯ ಅಲ್ಲಿ ಮಾತಾ ಜಾದು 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 मिल गया ಕೈ ಮುಗಿದು ಒಳಗೆ ಬನ್ನಿ ಲಿಫ್ಟ್ ಅಂದು ಕೈ ಮುಗಿ ಒಳಗೆ ಒಳಗೆ ಬಂದಾಗ
Suruh game apa? Mami udah berke. Niki yang katti Niki. Mobile itu pun punya, mobile kita ada problem punya dah. Shami jo jangan. Oh, isu. Chalik. Setting क्या मुझे कैमरा बात कर Wow, engkau snow park, fantasy park bayina forum hall, so nama jodi nuller mulpa. Kiamat pe. Come. Bale. Yale lupa ya wa. Jodi. ಸತ್ಯ ಬಾಲೆನ್ ಕಂದುಂಡ ಪಾಪ ಹೆಂಗ್ ಕನ್ನಡ ಅಂತಿದ್ದಾನೆ ಬಟ್ ಮಸ್ತ್ ಕೋಲ್ಡ್ ಉಂಡು ಅಂಚ ಅದು ಎಡ್ಡೆ ಕನ ಒಂದಿನದ ಮಸ್ತ್ ಕೋಲ್ಡ್ ಉಂಡದ ಭಯಂಕರ ಸತ್ಯ ಮಸ್ತ್ ಐಸ್ ಉಂಡು ಅಮೃತ ಬೋಡಿದು ಬೋತೆ ಏನ ಓ ಅಮೃತ ಪ್ಯಾಂಟ್ ಬೋರಿನ ಅಮೃತ ಪ್ಯಾಂಟ್ ಬರಿನಿ ಓಕೆ ತಗೊಂದಿಲ್ಲ ರತೆ ಮಸ್ತ್ ಗಮ್ಮತ್ತ ಉಂಡು ಖುಷಿ ಉಂಡು ಸೊ ಲಾಸ್ಟ್ ಟೈಮ್ ಇಂಗಳು ಮಸ್ತ್ ಡ್ರೈಮ್ ಅಂತ ಹೊರಗೆ ಪೋಡು ತೂವಡು ಎಂಚುಂಡು ಪಂದು ಪಕ್ಕ ಮದಿಮೆ ಮಾತುಂಡತ ಪಕ್ಕ ಮಾತೆಲ್ಲ ಬರ್ಪಿರತ ಪಂದು ಒಂಜಿ ಪಂಡ ಪುಟ್ಟನಕ್ಲು ಪೂರ ಬರ್ಪುನ ಶೋರ್ ಇತ್ತುಜಿ ಯಾಕನ್ನ ಪೂರ ಎಂಗ್ಲು ಗೆಸ್ಸೆ ಮಂದಿಜ ಬಟ್ ಇತ್ತೆ ತೂಯರ ಪೋನಾಗ ಅಕ್ಲು ಮಾತೆರಲಿರತ ಖುಷಿ ಉಂಡು ಮಸ್ತ್ ಜನ ಬರುಡು ಫ್ಯಾಮಿಲಿ ಫ್ರೆಂಡ್ಸ್ ಅಂಚ ಬತ್ತನಾಡು ಎಂಜಾಯ್ ಮನ್ಪುಲಿ ಖುಷಿ ಆಪುಂಡು ಸೊ ದಾದ ಪಂಡ ಅನ್ಲಿಮಿಟೆಡ್ ಪಂದು ಉಂಡು ಬಟ್ ನಮಕ್ ಅನ್ಲಿಮಿಟೆಡ್ ಮುಲ್ಪ ಏತ್ಲ ಟೈಮ್ ಗೊಬ್ಬರ ಆಪುಜಿ ಕೋಲ್ಡ್ ಉಂತರ ಆಪುಜಿ ಮಸ್ತ್ ಕೋಲ್ಡ್ ಉಂಡು ಬಕ್ಕ ಮಸ್ತ್ ಕೋಲ್ಡ್ ಆಪುಂಡು ನಮಕ್ ಪೋಯಿ ಯಾವ ಒಂದೇ ಆಪುಂಡು ಗೊಬ್ಬಿನ ಸೊ ಒಂಜಿ 1 hour ಗೊಬ್ಬುದ ಆತೆ ಸೊ ತೂವಲಿ ಒಂಚಿನ ಮಾತ ಉಂಡು ಪಂದು ಫೋಟೋಸ್ ಮಾತ ದೊಪ್ಪುನಾಂಡ ಒಂಚೂರು ಎಡ್ಡೆ ಪ್ಲೇಸ್ ಲಕ್ಕ ಒಂಜಿ ಮಂದಿರ್ ಸೆಟ್ ಮಂದಿತ್ತೇರು ಫೋಟೋಸ್ ದೊಪ್ಪೊಲಿ ಅಂಚೆನೆ ಸ್ಲೈಡ್ ಕೆಲವು ಮಾತ ಗೇಮ್ ಪೂರ ಉಂಡು ನೆತ್ತಲೆ ಗೊಬ್ಬುನಾಂಡ ಸೊ ಎಂಕ್ಲಂತೂ ಮಸ್ತ್ ಎಂಜಾಯ್ ಮಂದ ಖುಷಿ ಆನೆಗ್ಲಿ ಬರ್ತದೆ ಓಕೆ
ಯಬ್ಬೋ ಮಸ್ತ್ ಕೋಲ್ಡ್ ಉಂಡು ಐಕ್ ತಡೆ ರಾವಂದೆ ಮೂಲ್ ಬರ್ತದ ಒಂಚೂರು ಕೂಡ ಕುಲ್ದು ಪೋಪಿನ ರೆಸ್ಟ್ ಮಾಡ್ತಿದ್ವಿ ಒಂಚೂರು ರೆಸ್ಟ್ ಮಾಡ್ತಾರೆ ಬೈ ಎಸ್ ನನಗೆ ಬೆಚ್ಚ ಬೆಚ್ಚ ಕಾಫಿ ಬರೋಡು ಸ್ಟಾರ್ಬಕ್ಸ್ ಮುನ್ನೂತೈವನಾ ಕಾಫಿ ಬರ್ನ ಬದಲು ರಡ್ಡು ಜನ ಮೂರು ಜನ ಒಂದು ಬಿರಿಯಾನಿ ಅಲ್ಲ ಮತ್ತೆ ಒಂಜೊಂಜೆ ಬರೋದಿಲ್ಲ ಫೈನಲಿ ಒಬ್ಬ ದೇವರೇ ಭಯಂಕರ ಕೋಲ್ಡ್ ಉಂಡು ಮಸ್ತ್ ಕೋಲ್ಡ್ ಉಂಡು ಒಬ್ಬ ಎಂಗ್ಲು ಬತ್ತ 1 ಗಂಟೆಗೆ ಒಬ್ಬದನ ಅಂದು ಮಸ್ತ್ ಎಂಜಾಯ್ ಮಂತ ಮಾತ್ರ ಖುಷಿ ಒಂದುಂಡು ಸೊ ತಡೆ ರಾವ್ ಆಯ್ತು ಕೋಲ್ಡ್ ತಡೆ ರಾವ್ ಒಂದಿಜ್ಜಿ ಅಂಚಾದು ನಮ್ಮ ಬತ್ತ ಯಾವ ಪಂದು ಸೊ ಮೂಗು ಟೊಮೆಟೊ ಎನ್ನ ವಾಚ್ ಧರ್ಮ ಓ ಪುಟ್ಟನ ವಾಚ್ ಕಟ್ಟಾಡಿಗೆ ಮದಿಮಲ್ ಮದಿಮಯನ ಹನಿಮೂನ್ ಟ್ರಿಪ್ ಮೂಲ್ಯಾಂಡ್ ಅದು ನನ್ನ ಮನಿ ಅದ ಕಾಶ್ಮೀರ ಬೋದು ಬರ್ತಾ ನನ್ನ ಮಧು ಮಧು ಒಂಚೂರು ಮರ ಕಟ್ಟದು ಬೋತಾ ಎನ್ನ ಉಡಿಯೋದು ಜಲದಕ್ಕನ ಮಗಲ್ ಹಾಲು ಏರ್ಬೋದು ಜಲಚಕ್ರ ಮಾಡಿದ್ರೆ ಚಿಕ್ಕಮ್ಮ ಹುಡುಗಿರ ಮಗಲು ಸೋನಿ ಟೊಮೆಟೊ ಎಲ್ಲ ಕಾತಲ್ಲ ಫೈನಲಿ ಪಿದಾಯಿ ಪೋಯ ಅಂಡ್ ಪಿದಾಯಿ പോകുന്നില്ല ಸ್ನೋ ಪಾರ್ಕ್ ಸ್ನೋ ಫ್ಯಾಂಟಸಿ ಪಾರ್ಕ್ ಎಂಜಾಯ್ ಮಂತ ಅಂದಿಯ ಯಪ್ಪ ಏಪರ್ ಪಿದೇ ಬೈ ಜನ ಆತನು ಮಸ್ತ್ ಕೋಲ್ಡ್ ಉಂಡು 530 rupees per person ಮಸ್ತ್ ಜನ ಇತ್ತನ ಎಲ್ಲಿಯಾಗಲೇ ಒಂದು ಫ್ರೀ ಆಪ್ ಮೌಲ್ಯ ಫ್ರೀ ಪೊಟ್ಟ ಸೆಲೆಕ್ಷನ್ ಇಜ್ಜಿ ಉನ್ಪುಜಿ ನಿನ್ನ ಎತ್ತೆ ತಿನ್ಪುನು మమ్మీ ఇంక పోబాది ఎత్తుకోరు ఖాళీ రెడ్డి దితున్నా అవు పక్క వాడతా ಫೋಟೋಲ್ಲ ದಪ್ಪುವೆರು ಐತೆ ಲೈವ್ ನೋಡಲ್ಲ ಒಂಜಿ ಫೋಟೋಗೂ 50 rupees ಸೇಮ್ ಅಂತ ಬಂದ್ಕೊಂಡು ಶೂಕು ಶೂಪ್ ಆಯ್ತದ ಅವು ಕೂಡ ರಟ್ಟೆ ಅಂತಿನ ఒక వాట్సాప్ ಅವು ಟಿವಿ ಅಂದು ಗೊತ್ತಾ ಪುಡಿ ಚುರಾಂಡ್ ನಾನ ನಿಂಗು ನೆರ್ದು ದೊಂಬು ಇತ್ತ ಕುತ್ತೊಂದುಂಡು ನಮ್ಮ ಐಡಿಯಲ್ ಕೆಫೆಗೆ ಬೈದ ಅಲ್ಪ ಒಂದು ಜನ ನಿಂಗೆ ದೀಪ ಲೆಕ್ಕ ಆಡಿದ್ದೆ ಪಾರ್ಟಿ ಇತ್ತೆ ಸಂಧ್ಯಾಕ ಬಂಡೇರು ನೆಟ್ ಕಾಂಬೋ ಉಂಡು ಅವು ಉಂಡು ಕಾಂಬೋ ಪ್ಲೇಟ್ ಯಾ ಮೂಲ್ ಬೇಲೆಗಿತ್ತೇನ ಎಂಕ ಕಾಂಬೋ ಇಜ್ಜಿನ ಪ್ಲೇಟ್ ಮಂಡ್ಯ ಐಡಿಯಲ್ ಬೈದಾಯಿನಿ ಐಡಿಯಲ್ ಕೆಫೆ ಬರ್ತಾವ ಬಂಜಿಗೆ ದಾರ ಬಾಡುಗ ಅದು ಮಲ್ತಿನ್ಕ
ಚಿಕ್ಕಲ ಬಲ್ಲಿ ಚೇರ್ವಲ್ಲಿ ದೆಬ್ಬೂರ್ದು ಈಚೆ ಬರ ಸೋನಿಗೆ ಶೇರ್ ಚಪ್ಪೆದಲ್ಲಿ ಜಿಡಿ ಬೆಚ್ಚ ಬೆಚ್ಚ ತಿನ್ನೊಂದಿಲ್ಲ ಚಳಿಗೆ ಬರ್ತದೆ ಮೂಲ ಎಸಿ ಮಾರೆ ಮೂಲ ಎಸಿ ಅವಳ ಎಸಿ ನನ್ನ ಮಾಡಿ ಪೋಯಿ ಅಡೆಗಿಲ್ಲ ಅದೇ ಫುಲ್ ಎಸಿ ಫುಲ್ ಗಮ್ಮತ್ತಾಂಡು ಮಾತ್ರ ಸೊ ಎಂಗ ನಾ ಇನಿ ಇದೇ ಬರ್ಪಿನ ಲಾಸ್ಟ್ ದೇ ಬಂದ ನನ್ನ ಇಂಚ ಬರ ದಿಕ್ಕುಜಿ ಚಾನ್ಸ್ ಪುಟ್ಟೆ 4 ತಾರೀಕು ಹೋಗ್ತೀನಿ ನಿಕ್ಕಿ 5 ತಾರೀಕು ಒಟ್ಟಿಗೆ ಒಂದು ಟೈಮ್ ಐದು ಗಂಟೆಗೆ ಆನ್ ಮಾಡಿ ಈ ಬಯ್ಯನ 6/5 ಗಂಟೆಗೆ ಆನ್ ಬೈ ಏನು ಮಾಡಿ ಈ ಬಯ್ಯ ಎನ್ಮ ಗಂಟೆಗೆ ನಮ್ಮ ಸುರುತ ಚೈನೀಸ್ ಕೊಂಬುಡು ಸೂಪು ಒಬ್ಬೊಬ್ಬರ ವೆಯ್ಟ್ ಮಾಡ್ಕೊಂಡ್ಮೇಲೆ ಬರಿಯಾರೆ ಹೌದೌದು ದಿಂಪಿನಿ ಸೂಪು ಬೀಡಿ ಬೀಡಿ ಕಟ್ಟನ ಸೂಪ್ ಅಂತ ಒಟ್ಟಿಗೆ ಬರ್ತೀನಿ ತಿನ್ನು ತಿನ್ನು ಅಲ್ಲ ಮ್ಯಾಮ್ ತಿಂದ ಬರ್ತೀನಿ ಓಡ ತಿನ್ನೆ ನೀರ್ನ ಸರಿ ಇದರಿಂದ ಇತ್ತ ನಮ್ಮ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ಶೇರಿಂಗ್ ಕ್ಯಾರಿಂಗ್ ಹೆಂಗೆ ಕೊಡ್ತಿದ್ದಲ್ಲ ಗಾಡಿ ಅದೇ ಇರಾದ ಬನ್ನಿ ಶೇರಿಂಗ್ ಪೂರ ಅರ್ಧದೇ ಪೂರಿತಿ ಟೈರ್ ಪೊಲೀಸ್ ಇದು ಪೊಲೀಸ್ ಫೈನಲಿ ನಮ್ಮ ಬ್ಯಾಟಿಂಗ್ ಮಾತ್ರ ನಾನು ಇಲ್ಲ ಗೋಪಿನಿ ಗಮ್ಮತ್ತ ಅಂಡ್ ಮಾತ್ರ ಯಾರು ತಿನ್ಮಾರೆ ಬೇಗ ವಾ ಜಾಸ್ತಿ ಅನ್ಬಾರ್ದು ಬರ್ಚುವನ್